ನಮಸ್ಕಾರ ಮತ್ತೆ ರೆಗ್ಲಾ ಎಂಚಲ್ಲರು ಇನಿ ನಮ್ಮ ಉರ್ದು ಅತ್ತಂಡ ಸೋಡಪುರದ ಆಲ ಪಾಡಂದೆ ಇನ್ಸ್ಟೆಂಟ್ ಆದ ತಾರೆದ ದೋಸೆ ಎಂಚ ಮಲ್ಪುನ್ ಪಂದು ತೂಕ ಮಸ್ತ್ ರುಚಿ ಆಪುಂಡು ನೀವು ಚಟ್ನಿ ಅತ್ತಂಡ ಸಾಂಬಾರ್ ದೊಟ್ಟುಗ್ ಮಾತ ತಿನಿಯದಕ್ಕೆ ಬಲೆ ಎಂಚಂಡ ತೂಕ ಎಂಚ ಮಲ್ಪುನ್ ಪಂದು ಈ ದೋಸೆಗೆ ಏನು ಮುಲ್ಪ ರೆಡ್ ಕಪ್ಪುದಾತು ಅರಿನ್ ನನೆ ತಿದಿತ್ತೆ ಏನು ಮುಲ್ಪ ಬೊಳಂತರಿದೆ ತೊಂದೆ ಇನ್ನೇನೊಂಜಿ 4 ಗಂಟೆ ಅತ್ತಂಡ ರಾತ್ರಿ ಇಡೀ ನನೆ ಅರೆ ಬುಡ್ಡ ಎಡ್ಡೆ ಅರಿನೇನಿತ್ತೆ ಕಡೆಯರೆಗೋಸ್ಕರ ಏನು ಮಿಕ್ಸಿ ಜಾರ್ ಪಾಡೊಂದುಲ್ಲ ನಿಗಲ್ ಬೋಡ ಗ್ರೈಂಡರ್ ಇಟ್ಲ ಕಡೆಯೋನುಲ್ಲಿ ಇತನಿಗೆ ಏತು ನೀರು ಬೋಡುತ್ತಲೆ ಆತ ಪಾಡೊಂದು ಒಂಚೂರು ದಪ್ಪನೆ ಕಡೆಂಡ ಅಂಡ್ ನೀನು ಇತ್ತೇನೊಂಜಿ ಬಾಜನಕ್ಕೆ ಪಾಡೊಂದುಲ್ಲೆ ಇತ್ತೆಂದು ಮಿಕ್ಸಿ ಜಾರ್ಗೆ ಒಂಜಿ ಅರ್ಧ ಗಡಿ ತಾರೆಯನ್ನು ಪೆರೆದು ಪಾಡೊಂದುಲ್ಲೆ ಮಲ್ಲ ತಾರೆದ ಅರ್ಧ ಗಡಿ ತಾರೆಯನ್ನು ಅಂಚನೆ ಒಂಜಿ ಚೂರು ತೆಲುಗು ಬಜಿಲು ಒಂಜಿ ಅರ್ಧ ಕಪ್ ಆಪಿನತ್ತು ದಪ್ಪ ಪಾಡೋರು ಪಂದಣ್ಣ ಒಂಜಿ ಚೂರು ನನೆತದೀದು ಬೊಕ್ಕ ಪಾಡೊಲ್ಲೆ ಅಂಚನೆ ಒಂಜಿ ಚೂರು ನೀರು ಪಾಡ್ದು ಇಂದೆಲ್ಲ ಅಂಚನೆ ಒಂಚೂರು ದಪ್ಪನೆ ಕಡೆಂಡ ಅಂಡ್ ಇತ್ತೆ ತಾರೆ ಕಡೆದಿನವೆಲ್ಲ ಏನು ಬಂದದೊಟ್ಟಿಗೆ ಸೇರಿಸೋಂದುಲ್ಲೆ ನನಕ್ಕೆ ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಪಾಡೋನು ಉಪ್ಪು ಪಾಡಿ ಬೊಕ್ಕ ಅವರ ಸರಿಯೇಟ್ ಕಲಡಾವನ್ಲೆ ನೀರು ಬೋಡು ಪಂದಂಡ ತೂದು ಪಾಡೋಂಡ ಅಂಡ್ ನಮ್ಮ ಉರ್ದ ದೋಸೆಗೆ ಇಂಚ ಬಂದ ದೀಪತುಲೆ ಐಡ್ದು ಒಂಜಿ ಚೂರು ತೆಲ್ಪಿತ್ತಂಡ ಯಾವುದು ಲಾಸ್ಟ್ ಒಂಜಿ ದೋಸೆ ಮಲ್ಪರೆ ರೆಡಿ ಮಲ್ಪನಗ ಒಂಜಿ 1/4 ಚಮಚದತ್ತು ಈನೋ ಪೌಡರ್ ಪಾಡ್ದು ಸರಿಯೇಟ್ ಕಲಡಂಡ ಅಂಡ್ ಕಾವಲಿಗೆ ಒಂಜಿ ಚೂರು ಎಣ್ಣೆ ಪೂಜಿದು ಬಂದ ಮೈತದು ಒಂಜಿ ಚೂರು ದಪ್ಪ ಬೋರ್ಡ ದಪ್ಪ ತಂಡ ತೆಲ್ಪು ಬೋರ್ಡ ತೆಲ್ಪು ಸ್ಪ್ರೆಡ್ ಮಲ್ಪೊಲಿ ಇತಂದೇನು ಕವರ್ ಮಲ್ತದು ಒಂಜಿ ಅರ್ಧ ನಿಮಿಷ ಬೇಯ್ಪಂಡೆ ಯಾವುದು ಅಂಚನೆ ಈನೋ ಪೌಡರ್ ಪಾಡೋಟ್ ಪಂದಾಲ ಇಜ್ಜಿ ತಾರೆ ಪಾಡದನತೆ ತಿನಿಯರೆ ರುಚಿ ಆಪುಂಡು ಅಂಡ ಇಂಚ ಕಣ್ಣು ಕಣ್ಣು ಬೂರುಜಿ ಪಂಡದು ಮಾತ್ರ ಇತ್ತೆ ನಮ್ಮ ತಾರೆದ ದೋಸೆ ರೆಡಿ ಆಂಡ್ ದಿನೋಲ ಒಂಜೇ ಲೆಕ್ಕದ ಬ್ರೇಕ್ಫಾಸ್ಟ್ ಮಲ್ಪನ ಬದಲು ಒಂಜಿ ಚೂರು ಇಂಚ ಚೇಂಜಸ್ ಮಲ್ತಂಡ ತಿನಿಯರ್ಲ ಲೈಕ್ ಆಪುಂಡು ಸರಿ ಅಂಚಂಡ ರೆಸಿಪಿ ಸ್ಟಾಂಡ ವಿಡಿಯೋಗೊಂಜಿ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮಲ್ಪಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್.